ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚೊಲ್ಲರ್ ಮಾತೆರ್ಲಾ? ಕಾಂಡೆ ಕಾಂಡೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಸರಿಕಟ್ಟು ಗಂಟೆ ಎನ್ಮಲ ಆತುಜಿ, ಏಳರ ಆಯ್ನಾತ್ರ. ಐತಾದ ಒಂಚೂರು ಜಿಪ್ಪುಗಂದಿನಿ. ನೈಟ್ ಫುಲ್ಲು ಕರೆಂಟ್ ಇಜ್ಜಾಂಡು, ಅಂಚ ನಿದ್ರೆ ಬೈಜ್ಜಿ. ಕಾಂಡೆ ಕಾಂಡೆ ಐದು ನಿದ್ರೆ ಬೈಜ್ಜಿ. ಬೇಗ ಲಕ್ಕದೆ, ಎಚ್ಚರಿಗೆ ಆತನ. ಬೇಗ ಚಾಪಾರ್ದು ಪೂರ ಆಂಡು. ನನ್ನ ಇಂಚ ಜೀಜು ಒಂತೆ ಕನಕಂದೇರು, ಆ ಕನಕನ್ ಪೂರ ಉಲೈ ಸೆಟ್ ಮಲ್ಪೊಡು. ಗಾಡಿ ಹಿಡ್ದು ಉಲೈ ಕಂತು ತೀವೊಡು. ಅಂಚ ಬಲೆ ಪೋಯಿನ. ಹಾಗಾಗಿ ಕಮ್ಮಿ ಆ ತುಂಡು ಎಲ್ಲಿ ತುಂಡು ಉಂಟು. ಜಾರ್ ಫುಲ್ ಜಾರ್ ಬಾಮಾಜಿ ಆಗ್ತದೆ. ನಾನು ಐಕ್ ಬ್ಲೀಚ್ ಪೌಡರ್. ಕನಕ ಕನಕನ್ ಡಾನ್ಸ್ ಮಂತು ಕೊನೊಂದುಲ್ಲೇರು. ಆಯ್ಜಿಂಡಲ ಕೊನೊಪ್ಪುನು. ಆಯ್ ಹೋಯ್ತಾ ಮಮ್ಮಿ? ಅವು ಅಲೋವೆರಾದತೆ. ಹಾಂ, ಅಲುವೆರ, ಕೃಷಿ ಅಲಿವೆರ, ಕಶಿತ ಅಲಿವೆರ. ಕಾಡು ಅಲೋವೆರತ್ತ? ಕಾಡ ಕಷಿ ಅದು ಎಲ್ಲ ತೆತ್ತಿ ನಾನು ಅಲ್ಪ ಇಜಿನೆನ್ನ ಪೂರ. ಹೌದಾಯ್ತು, ಒಂದು ಬೇತೆ ಒಂದು ಬೇತೆ ಬೇತೆ. ಮದಿಮಾಲ್ ಪಿದಡೊಂದುಲ್ಲಲ್. ಹೊಟ್ಟೆ ಹುಲಿ. ಸಾರಿ ಸಾರಿ. ಇಂಚ ಓಕೆನಾ? ಮಮ್ಮಿ. ಮಮ್ಮಿ. ಅಂಚ ಓಕೆ ಮಮ್ಮಿ ದಾದ. ಟಿಪ್ ಟಾಪ್ ಆತಲ್ ದೂರಯಾ. ಒಂಜಿ ಫಂಕ್ಷನ್ ಉಂಟು. ದಾದ ಫಂಕ್ಷನ್ಗೆ? ಇಲ್ಲೊಕ್ಕೆಲ್ಗೆ ಇಲ್ಲೊಕ್ಕೆಲ್ಗೆ ಅತ್ತಮ್ಮ ಬಾಯಕೆಗೆ. ಪೊನ್ನ ಗೋಡೆ ಪೋಪುನ ಗೊತ್ತುಜಿ. ಬಿದಾರ್ದ ರೆಡಿ ಆದ್ ಉಂತುದಲ್. ತುಕೈ ಸರಿ ತುಕೈ, ಫುಲ್ ಸ್ಟೈಲ್ ಆದ್ ಉಂತುದಲ್. ಯಾವ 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 ಏರ್ಪುರ ಪೋಪಿನಿ? ಮಮ್ಮಿ ಓಕೆ ಬರ್ತಾರೆ. ಹ್ಮ್. ಓಕೆ ಬರ್ತಾರೆ. ಗೊತ್ತುಜಿ. ಏರೇ ವೆಯ್ಟಿಂಗ್? ಮಮ್ಮಿ ಬರೋ, ಮಮ್ಮಿ ಬರೋಡಾತ್ರೆ. ಫುಲ್ ರೆಡಿ ಆದ ಮಗು ಪೋಪುಂತೆ ಬೈಕ್ ಅತ್ತೆ ಮಗ. ಎಲ್ಲೆ ಸ್ಕೂಲ್ ಉಂಡು? ಉಯ್, ಎಲ್ಲೆ ಸ್ಕೂಲ್ ಉಂಡು? ನಾಲ್ ದಿನ ಗಮ್ಮತ್ ರಜೆ ಆತೆ. ಆ ನಾಲ್ ದಿನ ಗಮ್ಮತ್ ರಜೆ. ಎಡ್ಡೆ ಮೇಲ್ಲ ಪಿದಡಿಯರು. ಮಮ್ಮಿ ಬಾಯ್, ಮೇಲ್ಲ ಪಿದಡಿಯರು. ಗಂಟೆ 12 7, 12 8 ಆಯ್ತು. ಅಪ್ಪು, ಬಾಯ್ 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 ಬಾಯ್. ಮಮ್ಮಿ ಕೊಡೆ ಬರ್ಚಿ ಮಮ್ಮಿ. ಬಾಯ್ ಬಾಯ್ ಬುವಿ. ಉದಾಸೀನ ದಾರಿ ಮಲ್ಲ ಬುವಿಲ ಬೈಕೆ ಪೋಯೆರ್. ಅಂಚ ಮುಲ್ಪ ಪೊಪ್ಪ ಮಟನ್ ಕಂತಿತ್ತೇರು ಮೊಕ್ಲೆಗ್, ಅಕ್ಕನಕ್ಲೆಗ್ ಬೊಕ್ಕ ಮಮ್ಮಿನಕ್ಲೆ ಪೂರ ಮಟನ್. ಯಾನ್ಲ ಬುವಿಲ ಮಟನ್ ತಿನ್ಪುಜ. ಅಂಚ ಎಂಕ್ಲೆಗ್ ಚಿಕನ್ ಕಂದೇರು. ಅಂಚ ಚಿಕನ್ ಗೀ ರೋಸ್ಟ್ ಮಲ್ಪುಗ ಅಂದುಲ್ಲೆ. ಮಸ್ತ್ ಇಜ್ಜಿ, ಒಂಜಿ ಅರ್ಧ ಕಿಲೋ ದಾತ್ ಉಂಡು. ಐಕೆನ್ ರೆಡಿಮೇಡ್ ಗೀ ರೋಸ್ಟ್ ಮಸಾಲ ಉಂಡು, ಅವೇನ್ ಪಾಡ್ದು ಮಲ್ಪೊಡುಂದುಲ್ಲೆ. ಎಂಕ್ ಕಡೆದು ಮಲ್ಪರೆ ಗೊತ್ತುಜಿ ಗೀ ರೋಸ್ಟ್. ಐಕೋಸ್ಕರ ಒಂದು ಒಂಜಿ ಕೆ ಜಿಗೊಂದು ಉಂಡು. ಬಟ್ ನಮ್ಮ ಅರ್ಧತೆ ಅರ್ಧತೆ ಅಂಚ, ಸೊ ಅದು ಅರ್ಧದೆ ತೊಂಗ ನಮ್ಮ ನೆತ್ತ. ಬೊಕ್ಕ ನೆಟ್ಟಿತ್ತಿನ ಇನ್ಸ್ಟ್ರಕ್ಷನ್ ಲಕ್ಕ ಒಂದೇನು ಫಸ್ಟ್ ನೀರಿಡು ಮಿಕ್ಸ್ ಮಲ್ತು ದಿಯೋಡು. ಆಯ್ತು, ಬೊಕ್ಕ ನೆಟ್ಟಿತ್ತಿಲಕ್ಕ ನೆಟ್ ದಾಲ ಕೊಡ್ತುಜೆರ್. ನೀರಿಡು ಮಿಕ್ಸ್ ಮಲ್ಪುನು, ಬೊಕ್ಕ ಕೋರಿನ್ ಬೇಯ್ಪಾವನು ಅಂಚಂದುಂಡು. ಬಟ್ ಯಾನ್ ಮುಲ್ಪ ಒಂಜಿ ಮೀಡಿಯಂ ಟೊಮೆಟೊಲ ಒಂಜಿ ಮೀಡಿಯಂ ನೀರುಳ್ಳದೆ ತೊಂದೆ. ಅಂದೇನು ಒಂಜಿ ಪೇಸ್ಟ್ ಮಲ್ಪುಗ. ಪೇಸ್ಟ್ ಮಲ್ತದ್ದು ಕೋರಿದೊಟ್ಟಿಗೆ ಬೇಯರ ದೀಕ. ಆಯ್ತಕ್ಕ ಅಂದೇನು ನೀರಿಡು ಮಿಕ್ಸ್ ಮಲ್ತದೀಕ. ಮಿಕ್ಸ್ ಮಲ್ತದ್ದು ನಮ್ಮ ಗೀ ರೋಸ್ಟ್ ಮಲ್ಪುಗ. ಬಲೆ ತೂಕ ಇಂಚ ಹಾಪುಣೊಂದು ಟೇಸ್ಟ್. ಫಸ್ಟ್ ಟೈಮ್ ಮಲ್ಪುನಿ ಅಲ್ಲ, ತೂಕ ಟೇಸ್ಟ್ ಇಂಚ ಹಾಪುನು. ಮೂಲೆನ್ ಚಿಕನ್, ಟೊಮೆಟೊ, ನೀರುಳ್ಳಿ, ಚೂರು ಮಂಜಲ್, ಉಪ್ಪು, ಬೊಕ್ಕ ಒಂಚೂರು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ದೆ. ಪಾಡ್ದು ಚಿಕನ್ ಬೇಯ್ಪ ಒಂದುಲ್ಲೆ ನಾನು ಮುಚ್ಚಿದ್ದೀಕ ಚಿಕನ್ ಬೇಯಡು ಅಂತ. ಚಿಕನ್ ಬೇಯೊಂದು ಪಾಡು ನಮ್ಮ ಈ ಮೇಟ್ ಮಸಾಲ ರೆಡಿ ಮಲ್ಪುಗಾಯ್ತಾ. ಒಂಚೂರು ಜಾಸ್ತಿ ತುಪ್ಪ ಪಾಡಿಗೆ ಆಯ್ತಾ. ಅಲ್ಲ, ಒಂದು ಗೀ ರೋಸ್ಟ್ ಆಯ್ತಾ, ಎಡ್ಡೆ ಒಂದು ಹಾಕು ತುಪ್ಪ ಪಾಡಿಗೆ ಚೂರು ಜಾಸ್ತಿ. ಏನು ಗೊತ್ತು ನಿಂತೆ ಎಂಚ ಟೇಸ್ಟ್ ಬರ್ಪುಣ ಒಂದು ಎಡ್ಡೆ ಆದಿತ್ತನೆ ನಿಕ್ಲೋಡಿ ಶೇರ್ ಮಲ್ಪಂದು ಎಂಚ ಎಡ್ಡೆ ಆತಂಡ ಅದಾದಂದು ಎಡ್ಡೆ ಆದಿಜ್ಜಿಂಡ ಯಾರು ಅಂಚನೆ ಬರ್ಪ ಎಡ್ಡೆ ಆತಂಡ ಇಜ್ಜ ಅಂದು ಎಂಚ ಬರ್ಪುಣ ಇದ್ದೇಡು ಶೂ ಪಾಡ್ದೆ ಇತ್ಯಾವ ಅಂದು ತುಪ್ಪ. ಚಿಕನ್ ಕ್ವಾಂಟಿಟಿ ಕಮ್ಮಿ ಇಪ್ಪುನತೆ, ಸೊ ಯಾವ ಒಂದು ಹಾಕುನು ನೆಟ್ ಅರ್ಧ ಪಾರ್ದೆ. ಗ್ಯಾಸ್ ಪಾಡಿಗ ನೆಸಲ್ ತಪ್ಪ ಪಾಡಿದೆ. ನೆಸಲ್ ತಪ್ಪ ಪಾಡ್ದು ಒಂಜಿ ಒಂಚೂರು ನೀರು ಪಾಡ್ದು ಇಂಚ ಮಲ್ದೀತೆ ಪಾಡ್ದು. ತುಪ್ಪಡು ಒಂದು ಮಸಾಲೆ ಫ್ರೈ ಮಾಡ್ತದೆ ಎಡ್ಡೆ. ಗೀ ಜಾಸ್ತಿ ಅಣ್ಣ ಅಂದ್ರು ಯಾನುಲ ತುಪ್ಪ ಜಾಸ್ತಿ ಹಾಕೋಣ ಅಂದೇನಿರುತ್ತೆ. ಅಂಡ್ ಮಸಾಲ ಪೂರ ಕರೆಕ್ಟ್ ಹೋಯ್ತುಂಡು ತುಪ್ಪಗ್. ಮಸಾಲ ಮಿಕ್ಸ್ ಆನಾಗ ನಮ್ಮ ತುಪ್ಪ ಬಾರ್ದಿನ ಕರೆಕ್ಟ್ ಹಾಕೊಂಡು ಇಂದೆ ಕರೆಕ್ಟ್ ಬೈದನು ಶೋ ಶೋ ಬೈದನು. ಈಮೆಟ್ ಕೋರಿಲ ಬೇಯೊಂದು ಬತ್ತುಂಡೆ ಅನ್ನ ಏನ್ ಕೋರಿ ಗ್ಯಾಸ್ ಆಫ್ ಮಲ್ತೊಂದಲ್ಲ ಬೇಯ್ದನ್ ಕೋರಿ. ಒಂಚೂರು ನೀರು ಆಜಡ್ ಬಂದು ನಾನು ಬಾಯಿ ಓಪನ್ ಇದು ಮಂತಂತೆ ಬೇಯ್ಪ ಅಂತೆ ಕೋರಿನ. ಗೀ ರೋಸ್ಟ್ ಮಸಾಲ ರೆಡಿ ಒಂದು ಬರ್ತದೆ. ಕಲರ್ ಶೋಕುಂಡು ಮಾತ್ರ ಬೇರೆ ಖುಷಿ ಆಗಿ. ಮಸಾಲ ಒಂಚೂರು ಕರೆಕ್ಟ್ ಮಿಕ್ಸ್ ಆವಡು ನೆತ್ತೊಟ್ಟಿಗೆ ನಮ್ಮ ಗೀ ಮಸಾಲ ಪೂರ ಕರೆಕ್ಟ್ ಮಿಕ್ಸ್ ಆವಡು. ಏರೆ ಪೂರ ಕರೆಕ್ಟ್ ಕುಕ್ ಮಲ್ಪೆರೆ ಗೊತ್ತಿತ್ತು ಅಕ್ಲೆ ಪೂರ ಬೆಸ್ಟ್ ಉಂದು. ರೆಡಿಮೇಡ್ ಮಸಾಲ ಜೊತೆ ಜಸ್ಟ್ ಇಂಚ ಟ್ರೈ ಮಂತು ಉಣ್ಣಾಂಡೆ ಎಡ್ಡೆ ಅಂಡು ಎಂಕ್ ಮಸಾಲ ತುನಗ ಉಂಡು ಎಡ್ಡೆ ಉಂಡು. ಇತ್ತೆ ಕೋರಿ ಆ್ಯಡ್ ಮಾಡ್ತದೆ ಸೌಂಡ್ ಬಾಬಾ. ಕೋರಿ ಆ್ಯಡ್ ಮಾಡ್ಕೊಂಡುಂಡೆ ನಮ್ಮ ಕೋರಿದ ನೀರು ದೆತ್ತದ ಆ್ಯಡ್ ಮಲ್ಪಲೆ ಲೈಟ್ ಉಂಡು, ಬಟ್ ಕೋರಿದ ನೀರು ದೆತ್ತನ ನಮ್ಮ ಟೇಸ್ಟ್ ಪೋಪುಂಡು. ಸೊ ಐಕಾದ್ ಒಂದಿನ ಫುಲ್ ಆ್ಯಡ್ ಮಂತೊಂದುಲ್ಲ ಇಂಚನೆ. ಗೀ ರೋಸ್ಟ್ ಮಾತ್ರ ಸೂಪರ್ ಆತುಂಡು. ಖಾರಕ್ಕೆ ಪ್ರಧಾನ ಪಾಡ್ಜಿ ಐಟ್ ಮಸಾಲೆ ಇತ್ತಿಲಕನೆ ಖಾರ ಪಾಡ್ದಿನಿ ನಾನು. ಸೂಪರ್ ಆತನು ಅಂತ ಬೇಯಡು. ಕಲರ್ ಲೆಡ್ಡ ಬೈದನ್ ಗೀ ರೋಸ್ಟ್ ಸೂಪರ್ ಆತನು ಮಾತ್ರ. ನಮ್ಮ ಗೀ ರೋಸ್ಟ್ ರೆಡಿ ಆನ್ ಬರ್ತಾನೆ. ನಾನು ಈತ ಕೈತಾಳ್ ತೋಚ್ಪವೆ ಎಂಚ ಆತುಂಡು. ಸೈಡ್ ಸೈಡ್ ಗೀ ಬುಡ್ತುಂಡು ಬಾರಿ ಶೋಕ್ ಆತುಂಡು. ನಿಕ್ಕಿತ್ತೆಂದು ಆಂಡ್ ರೆಡಿ ಆಂಡ್. ನಿಕ್ಕಿತ್ತೇನು ಒಂಜಿ ಅರ್ಧ ಲಿಂಬೆ ಪುಳಿ ಪುಂಟುವೆ ದೊಕ್ಕ ಕೊತ್ತಂಬರಿ. ನಮ್ಮ ಗೀ ರೋಸ್ಟ್ ರೆಡಿ ಆಂಡ್. ಎಂಚಾತುಂಡು ಪಲ್ಲೆ ಜಸ್ಟ್ ತೂದ್ ಪಲ್ಲೆ ಎಂಚಾತುಂಡು. ಅಂಚಾಕ್ಲೆ ತೊಂಬರ್ಬೇಕು ಒಂದುಂಡೆ ಪೋಯ್ ಬೇಗ ಬೇಗ. ದಾನಿ ಲೇಟ್ ಆಯ್ನಿ ಇತ್ ಲೇಟ್ ದಾದಂತೀನಿ. ಪೋನಗ ಪೊಣ್ಣನ ಸ್ಟೈಲ್ ಎಂಚೆತ್ತುಂಡು ಬನ್ನಗ ಪೊಣ್ಣನ ಸ್ಟೈಲ್ ಎಂಚುಂಡು. ಪಾರ್ಲರ್ ಓಪನ್ ಆತುಂಡು ಬರ್ಪುನಕ್ಲೆ ಬರೋಲಿ ಅಂತ ಅಂತೆ ಮೆರ್ನ ಅಡ್ರೆಸ್ ಅಂತ ತಿಪ್ಪಾವೆ. ಮೇಡಮ್ ಎಣ್ಣೆ ಪೂರ ಬ್ಯೂಟಿಷಿಯನ್ ದಾದ ಪೂರ ಮಲ್ಪುವರೆ? ಮೇಕಪ್ ಬೊಕ್ಕ ಐಬ್ರೋಸ್ ಅವು ಪೂರ ಮನ್ಪುವೆ ಬೊಕ್ಕ ತಾರಕಾಪುನ ಅವು ಪೂರ ಚೋಕ. ಈಗ ನೀವು ಎಷ್ಟು ಪೂರ ಈರೆ ಮಲ್ದಿನಿ? ಹಾಂ, ಯಾನೆ ಮನ್ಪುವೆ. ನಾಟಕ ರಾಣಿ ಏರ್ ಮಲ್ದಿನಿ. ಗೀ ರೋಸ್ಟು ಮಸ್ತ್ ಎಡ್ಡೆ ಆದಿತ್ತುಂಡು. ಟೇಸ್ಟ್ ವೈಸ್ ಸೂಪರ್ ಆದಿತ್ತುಂಡು. ಟ್ರೈ ಮನ್ಕೊಳ್ಳಿ. ನಿನ್ಗೆ ಎಂಕಲ ಗೊತ್ತಿದ್ದಾಳೆ. ಫಸ್ಟ್ ಟೈಮ್ ಟ್ರೈ ಮಲ್ಪು. ಮತ್ತೆ ಭಾರಿ ಶೋಕ ಆಗಿತ್ತು, ಮಸ್ತ್ ಶೋಕ ಆಗ್ತದೆ. ಫಸ್ಟ್ ಅವು ತುಪ್ಪ ಪಾಡ್ದು, ತುಪ್ಪ ಮಸಾಲೆ ಪಾಡ್ನಾಗ ನೀರು ನೀರು ಹಾಕಕ್ಕೆ ಏನು ಇನ್ನೆ ತುಪ್ಪ ಪಾಡ್ದಿನ ಜಾಸ್ತಿ ಆಯ್ತಲ್ಲ ಅದಕ್ಕೆ ಕೊಡೋದು. ತುಪ್ಪ ಪಾಡ್ದಿನ ಜಾಸ್ತಿ ಆಯ್ತಲ್ಲ ಅದಕ್ಕೆ ಕೊಡು ನಿನ್ನೆ. ಬೊಕ್ಕ ತುನ್ನಾಗ ಅವು ತುಪ್ಪದೊಟ್ಟಿಗೆ ಮಸಾಲೆ ಫುಲ್ ಮಿಕ್ಸ್ ಆನಾಗ, ಫುಲ್ ಕರೆಕ್ಟ್ ಮಿಕ್ಸ್ ಆನಾಗ ಕರೆಕ್ಟ್ ಆದಿತ್ತಂಗ. ಅವು ಕರೆಕ್ಟ್ ಇತ್ತು. ನಂದು ಹತ್ರ ಪಾಡ್ದಿನ ಶೋಕ್ ಆದಿತ್ತಂಗ, ಟೇಸ್ಟ್ ಲೆಡ್ ಇತ್ತಂಡು. ಅಕ್ಕಲ ಬಂದೆ ಭಾಳ ಶೋಕ್ ಆತ ನಂದು. ಕಡೆದು ಮನ್ಪರೆ, ಕುಕ್ ಮನ್ಪರೆ ಬರೋ ಗೊತ್ತಿದ್ದ ಬೆಸ್ಟ್ ಪಲೊಂದು ಮನ್ಕೊಲಿ, ಟ್ರೈ ಮನ್ಕೊಲಿ. ಎಣ್ಣೆ ಕೂಡ ಬೆಸ್ಟ್ ಒಂದು ಬ್ಯೂಟಿ ಪಾರ್ಲರ್ ದಾದ ಒಂದು ಗುಡ್ ಬರ್ತದೆ. ನಾನೆಲ್ಲ ಪಾತೇರು, ಶೋಕ್ ಪಾತೇರು I. ಶೋಕ್ ಪಾತೆರು ಪಾತೆರುವೆ. ಈರು ಫಸ್ಟ್ ಉತ್ತರ ಕೊಂಡೆ ಅಂಡತ್ತರ ಐಕ್ ಆನ್ಸರ್ ಬಂತಲ್ಲ. ಅಂದೆ ಈರವು ದಾದಪುರ ಐಟಮ್ ಪಾಡೋದಿಲ್ಲ. ನಿಂಗೆ ಗೊತ್ತ ಒಂದು ಜೊತೆ ಏನ್ ದಾದ ಕ್ವಶನ್ ಕೇ ನೋಡಿ ರೇಗ್. ಒಂದು ದಾದ ಗೊತ್ತುಂಡೆ? ಒಂದು ಎಣ್ಣೆ ಪೂಜಿನ ಒಂದು ಮೇಕ್ ಹೀಗೆ ಎಣ್ಣೆ ಪೂಜಿದಾನ ಪೂಜೆ ಒಂದುಲ್ಲ. ಇದು ಇದು ಮೇಕ್ ಪೂರ ಪೂಜಿದು. ಮೇರ್ನ ಮೇರ್ನ ಮೂಜಿ ಕಸ್ಟಮರ್ ಮುಲ್ಪ ಜೈದೇರ್ ಪಾಪ. ನೆಕ್ಸ್ಟ್ నేను ಇಂಚ ಒತ್ತೊಂದು. ಎಂಜಿ ಡಸ್ಟರ್ಡಾ? ಹಾ. ಇರಿ, ಸಂಡೆ ತೇನಿ ರಜೆ ಇಜ್ಜಾ? ನಮಕ್ ರಜೆ ಇಜ್ಜಿ. ನಾನೇ ರಜೆ ಇಜ್ಜಿ, ಸಂಡೆ ತೇನಿ. ಪೂರೆಗ್ಲ ರಜೆ ಉಂಡ, ನಮಕ್ ರಜೆ ಇಜ್ಜಿ. ಪಂಡ ನಮಕ್ ಸಾಟರ್ಡೆ ಸಾಟರ್ಡೆ ಮಾತ್ರ ರಜೆ. ಅವು ನಮಕ್ ಸಂಡೆ ರಜೆ ಇಜ್ಜಿ ಏರಿಗ್ಲ. ಓ. ಕ್ಲೇ ರಜೆನಾ? ಎಂಕ್ಲೆ ರಜೆ ನೀ. ಓ, ನಮಕ್ ರಜೆ. ಒಂದು ಮೈ ಪಾಡ್ನು ಏನು. ಒಂದೇ. ಬೊಕ್ಕ ಮಸ್ತ್ ಕುಜಲ್ ಉಂಡು, ಚೋಜುಂಡು ಇಟ್ಲಿ ಚೂರು ಚೂರು ಬೈದುಂಡು. ತೋಜಲೆ ತೋಜಲೆ ತೋಜ್ಜಿ ಇಂಕ್ಲಿ. ತೂಲಿ, ಚೂರು ಚೂರು ಬೈದುಂಡತೆ, ಅವೇನ ಬಿಟ್ಟದ ಕಟ್ ಮಾಡ್ತಾರೆ ಉಂಡು. ಅಂದ ಎತ್ತೆ ಈ ಬಾಳೆಹಣ್ಣು ರೆಡಿ ಮಾಡ್ತದ. ಅವೇ. ನೆಕ್ಸ್ಟ್ ಈ ಬಾಳೆಹಣ್ಣು, ಈ ಬಾಳೆ ಕಟ್ಟಿಂಗ್ ಇದೆ, ತರ ಕಟ್ಟಿಂಗ್ ಇದೆ, ತರ ಕಟ್ಟಿಂಗ್ ಉಂಡಿಲ್ಲ. ಕುಜಲ್ ಉಂಡಿಯಾರೆಗ್? ಅಂದ್ರೆ ಈ ಬಾಳೆಗೂ ಚೂರು ಕುಜಲ್ ಆತಿಜ್ಜು. ಕುಜಲ್ ಕೊಂಡ ತಗೊಂಡ ಅವನ್ನ ಬೇಗ ಹಾಕುದು. ಈ ಬಾಳೆ ಬೇಗ ಬಂತದ ಹಾಕುದು. ಹೇರ್ ಕಟ್ ಮನ್ಪುನ, ಇಂಚ ಮೇಕಪ್ ಮನ್ಪುನ ಟ್ರೈನಿಂಗ್ ಕೊಡ್ಪಾರಾ? ಅವು ಕೊರ್ಪು ಜನ. ದಾಯಿಗ್? ಮತ್ತೆ ಎಂಚ ಇದು ಕಟ್ಟಿಂಗ್ ಮಾಡ್ತಾರೆ. ಅದೇ ಫಸ್ಟ್ದ ಬಾಳೆ ಮಾಡ್ತಾರೆ ಉಂಟು. ಚೆಕ್. ಇರಗದಾರಿ ಮೇಕಪ್ ಇದೆ. ಐಬ್ರೋಸ್ ಮನ್ಪುಜಾರ ಏರೆಗ್ಲಾ? ಐಬ್ರೋಸ್, ಐಬ್ರೋಸ್ ಇದೆ. ಐಬ್ರೋಸ್ ಮಾಡಿಲ್ಲ ಯಾನ. ಬಾರಿ ಶೋಕ್ ಶೋಕ್ ತೋಜೊಂದುಲೇರು, ಬಾರಿ ಪೊರ್ಲು ತೋಜೊಂದುಲೇರು ಅದೇ. ಬಾರಿ ಪೊರ್ ದಾದಿ. ಓಹ್, ಅಂಚನೆ ಐಬ್ರೋಸ್ ಮನ್ಪುನು? ಈರೆ ಒಲ್ಪ ಕಲ್ದಿ ನಿಂದು ಪುರ? ಯಾನ ಪಾರ್ಲರ್. ಒಲ್ಪ? ಪಾರ್ಲರ್. ಪ್ರಾಲರ್ಡ್ ಅವು ಓಲು? ಒಂಜಿ ಯಾನ್ ಶಾಪ್ ಪೋಪೆ ಪಲ ಅಲ್ಪ ಕರ್ಪುದು. ಅಂದೆ, ಮೊನ್ನ ಪಾರ್ಲರ್ ಪೋಯಿನಕ್ಲ ಮಾತ್ರ ಗತಿ. ಪಾರ್ಲರ್ ಪೋಯಿನಕ್ಲು ಮಾತ್ರ ಸರಿಟ್ ಬರಾಯರು, ಶೇಪ್ ಔಟ್ ಆದೆ ಬರುವೇರು. ಒಂಜೊಂಜೇನು ಕುಂಟಾಡ್ದಿಲ್ಲ ಕಾಡ್ದೊಂದುಲ್ಲ. ಆಂಡ್ ಇನಿಕ್ ರಜೆ ಎಂಡ್, ಎಲ್ಲ ಶಾಲೆ ಶುರು ಆಪು ಅತ ಬಾಬಾ? ಎಲ್ಲ ಶಾಲೆ ಶುರು. ದಾದ ಮನ್ಪುನಿಯಾ? ಪೂರ ಒಟ್ಟಿಗೆ ಹೇರ್ ಕಟ್ಟಿಂಗ್ ಕಾಮಿಡಿ ಎಲ್ಲ ಪುಂಟಿಯರು. And yes, yes, ನಿಕ್ಲೆಗೆ ಇನಿತ ಈ ವಿಡಿಯೋಸ್ ಲೈಕ್ ಆದಿತ್ತಂಡ ಒಂಜಿ ಲೈಕ್ ಮನ್ಪ್ಲೆ, ಕಮೆಂಟ್ಸ್ ಪಾಡ್ಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪೆ ನನ್ನ ಚಾನೆಲ್ಗ್. Bye bye. Bye bye, take care. Sweetie.